ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 5/7/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಪೊರ್ಲುದ ದೇವಿ ದೇವತೆ ಆದ್ ಮಲ್ಪೆರೆ ಬಾಬನಿಕಲೆಗ್ ಓದ ಹೊಂದುಲ್ಲೆರ್. ಸೌಂದರ್ಯದ ಆಧಾರ ಪವಿತ್ರತೆಯಾದುಂಡು. ಪ್ರಶ್ನೆ: ಪರಂಜ್ಯೋತಿಗ್ ಬಲಿಹಾರಿ ಆಪುನಂಚಿನ ಪತಂಗದ ಲಕ್ಷಣದಾದ? ಉತ್ತರ: ಬಲಿಹಾರಿ ಆಪುನ ಪತಂಗಲು ಒಂಜಿ ಜ್ಯೋತಿ ಏರಾದುಲ್ಲೆರ್ ಎಂಚೊಲ್ಲೆರೋ ಅರೆನ್ ಯಥಾರ್ಥ ರೂಪೊರ್ದು ತೆರಿಯೊನೆರ್ ಬೊಕ ನೆನಪು ಮಲ್ಪುವೆರ್. ರಡ್ಡ್ ಬಲಿಹಾರಿ ಆಪುನವು ಪಂಡ ಬಾಬನ ಸಮಾನ ಆಪುನವು. 3 ಬಲಿಹಾರಿ ಆಪುನವು ಪಂಡ ಬಾಬರ್ದಲಾ ಶ್ರೇಷ್ಠ ರಾಜ್ಯ ಪದವಿಗ್ ಅಧಿಕಾರಿ ಆಪುನವು. ಗೀತೆ ಸಭೆಟ್ ಜ್ಯೋತಿ ಬೆಳಗುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಈ ಗೀತೆದ ಸಾಲುನು ಕೇಂಡೇರು. ಇಂದೆನ್ ಏರು ತೆರಿಪವೆರು? ಆತ್ಮಿಕ ಬಾಬಾ. ಆರು ಜ್ಯೋತಿಲಾದುಲ್ಲೆರು. ಇಂಬೆರೆಗ್ ಮಸ್ತ್ ಮಸ್ತ್ ಪುದರ್ನು ದೀತೆರು. ಬಾಬಾಗ್ ಮಸ್ತ್ ಮಹಿಮೆ ಮಲ್ಪುವೆರು. ಇಂದು ಸಹ ಪರಮಪಿತ ಪರಮಾತ್ಮನ ಮಹಿಮೆ ಅತ್ತೆ. ಬಾಬಾ ಪತಂಗಲೆಗಾದ್ ಜ್ಯೋತಿಯಾದ್ ಬೈದೆರು. ವಾ ಪತಂಗಲು ಜ್ಯೋತಿನ್ ತೂಪೆರೋ ಅಕಲ್ನ ಮಿತ್ತ್ ಬಲಿಹಾರಿಯಾದ್ ಶರೀರನು ಬುಡ್ದು ಬುಡ್ಪೆರು. ಜ್ಯೋತಿಗ್ ಬಲಿಹಾರಿಯಾಪುನ ಪತಂಗಲ್ಲ ಮಸ್ತ್ ಉಂಡು. ಐಟ್ಲ ವಿಶೇಷವಾದ ದೀಪಾವಳಿದನಿ ಮಸ್ತ್ ದೀಪಲೆನ್ ಪೊತ್ತನಗ ಎಲ್ಲೆಲ್ಯ ಮಸ್ತ್ ಕೀಟಲು ರಾತ್ರಿಡ್ ಸೈತು ಪೋಪುಂಡು. ನಿಕುಲಿತ್ತೆ ತೆರಿಯೊಂದರು ಎಂಕಲ್ನ ಅಪ್ಪ ಪರಮ ಆತ್ಮಾದುಲ್ಲೆರ್ ಅರೆಗ್ ಹುಸೇನ ಪಂದ್ ಪನೊಡಾಪುಂಡು. ಮಸ್ತ್ ಪೊರ್ಲಾದುಲ್ಲೆರ್ ದಾಯೆಪಂಡ ಆರ್ ಸದಾ ಪಾವನಾದುಲ್ಲೆರ್. ಆತ್ಮ ಪವಿತ್ರಾನಗ ಐಕ್ ಮಸ್ತ್ ಪವಿತ್ರ ಸ್ವಾಭಾವಿಕ ಸೌಂದರ್ಯದ ಶರೀರ ತಿಕ್ಕುನು. ಆತ್ಮಲು ಶಾಂತಿಧಾಮೊಡು ಪವಿತ್ರ ಆದುಪ್ಪೆರ್. ಐರ್ದ್ ಬೊಕ್ಕ ಏಪ ಮುಲ್ಪ ಪಾತ್ರೊನು ಅಭಿನಯ ಮಲ್ಪೆರೆ ಬರ್ಪೆರ್ ಅಪಗ ಸತೋ ಪ್ರಧಾನತೆರ್ದ್ ಸತೋ ರಜೋ ತಮೋಡು ಬರ್ಪೆರ್. ಐರ್ದ್ ಬೊಕ್ಕ ಪೊರ್ಲುರ್ದು ಕಪ್ಪು ಪಂಡ ಸುಂದರೆರ್ದ್ ಶ್ಯಾಮ ಪಂಡ ಅಪವಿತ್ರ ಕಪ್ಪಾದ್ ಬುಡ್ಪೆರ್. ಆತ್ಮ ಪವಿತ್ರ ಆದುಪ್ಪುನಗ ಐಕ್ ಸತೋ ಪ್ರಧಾನ ಪಂದ್ ಪನೊಡಾಪುಂಡು. ಬೊಕ್ಕ ಶರೀರಲ ಸಹ ಸತೋ ಪ್ರಧಾನವಾಯಿನವೇ ತಿಕ್ಕುನು. ಪ್ರಪಂಚ ಪೊಸತವು ಬೊಕ್ಕ ಪರತಾದುಪ್ಪುಂಡು. ಏಪ ಪರಮಪಿತ ಪರಮಾತ್ಮನ ಭಕ್ತಿ ಮಾರ್ಗಡು ಹೇ ಶಿವಬಾಬನೇ ಪಂದ್ ಲೆಪ್ಪೆರೋ ಆ ನಿರಾಕಾರ ಪರಮಪಿತ ಪರಮಾತ್ಮೆ ಆತ್ಮಲೆನ್ ಅಪವಿತ್ರೆರ್ದ್ ಪವಿತ್ರ ಪೊರ್ಲಾದ್ ಮಲ್ಪೆರೆ ಬರ್ಪೆರ್. ಇತ್ತೆ ಏರ್ ಮಸ್ತ್ ಪೊರ್ಲಾದುಲ್ಲೆರೋ ಅಕಲ್ನ ಆತ್ಮಲು ಪವಿತ್ರಾದುಂಡು ಪಂದತ್. ಭಲೆ ಶರೀರ ಪೊರ್ಲಾದುಪ್ಪುನಾಂಡ ಆತ್ಮ ಅಂತೂ ಪತಿತತೆ. ವಿದೇಶಡು ಏತೊಂಜಿ ಪೊರ್ಲಾದುಪ್ಪೆರ್. ನಿಕಲೆ ತೆರಿದುಂಡು ಈ ಲಕ್ಷ್ಮೀನಾರಾಯಣೆರ್ನವು ಸತ್ಯಯುಗಿ ಸೌಂದರ್ಯವಾದುಂಡು ಬೊಕ್ಕ ಮುಲ್ಪ ನರಕದ ಸೌಂದರ್ಯವಾದುಂಡು. ಮನುಷ್ಯರು ಈ ಪಾತೆರೊನು ತೆರಿಯೊಂದಿಜ್ಜೆರ್. ಜೋಕ್ಲೆಗ್ ತೆರಿಪಾವೊಡಾಪುಂಡು ಇಂದು ನರಕದ ಸೌಂದರ್ಯವಾದುಂಡು. ಎಂಕುಲಿತ್ತೆ ಸ್ವರ್ಗಗಾದ್ ಸ್ವಾಭಾವಿಕ ಪೊರ್ಲಾದುಪ್ಪುವ. 21 ಜನ್ಮಗಾದ್ ಇಂಚಿನ ಪೊರ್ಲಾದುಪ್ಪುವ. ಮುಲ್ಪದ ಸೌಂದರ್ಯ ಒಂಜಿ ಜನ್ಮಗಾದ್ ಅಂಚಿನ ಒವ್ವೆ ಕರ್ಮ ಮಲ್ತುದುಪ್ಪುನೆರ್ದಾವರ ಕಪ್ಪಾದ್ ಬುಡ್ತೆರ್. ಮುಲ್ಪ ಬಾಬಾ ಬೈದೆರ್ ಇಡೀ ಪ್ರಪಂಚದ ಮನುಷ್ಯ ಮಾತ್ರನತೆ ಅತ್ ಪ್ರಪಂಚನೇ ಪೊರ್ಲಾದ್ ಮಲ್ಪುವೆರ್. ಸತ್ಯಯುಗ ಪೊಸ ಪ್ರಪಂಚಡ್ ಪೊರ್ಲುದ ದೇವಿ ದೇವತೆಲು ಇತ್ತೆರ್. ಆ ರೀತಿ ಅರೆಗಾದ್ ನಿಕುಲಿತ್ತೆ ಓದೊಂದುಲ್ಲೆರ್. ಬಾಬಾಗ್ ಜ್ಯೋತಿ ಪಂಡ್ದಲಾ ಪನ್ಪೆರ್. ಆಂಡ ಪರಮ ಆತ್ಮ ಆದುಲ್ಲೆರ್. ಎಂಚ ನಿಕ್ಲೆನ ಆತ್ಮ ಪಂದ್ ಪನ್ಪೆರೋ ಅಂಚನೆ ಅಕ್ಲೆ ಅರೆನ್ ಪರಮ ಆತ್ಮ ಪಂದ್ ಪನ್ಪೆರ್. ನಿಕುಲು ಜೋಕುಲು ಬಾಬನ ಮಹಿಮೆನ್ ಪನ್ಪೆರ್. ಈ ಬೊಕ್ಕ ಬಾಬಾ ಜೋಕುಲ ಮಹಿಮೆನ್ ಪನ್ಪೆರ್. ಜೋಕುಲೆ ಯಾನ್ ನಿಕ್ಲೆನ್ ಈ ರೀತಿ ಮಲ್ಪುವೆ. ನಿಕಲ್ನವು ಎನ್ನರ್ದಲ ಶ್ರೇಷ್ಠ ಪದವಿಯಾದುಂಡು. ಯಾನ್ ಏರಾದುಲ್ಲೆ ಎಂಚೊಲ್ಲೆ ಎಂಚ ಪಾತ್ರೊನು ಅಭಿನಯ ಮಲ್ಪುವೆ ಪನ್ಪುನವು ಬೇತೇರೆಗ್ಲ ಗೊತ್ತಿಜ್ಜಿ. ಎಂಕುಲು ಆತ್ಮಲು ಪಾತ್ರೊನು ಅಭಿನಯ ಮಲ್ಪೆರೆಗಾದ್ ಎಂಚ ಪರಮಧಾಮೊಡ್ದು ಬರ್ಪೆ. ಎಂಕುಲು ಶೂದ್ರ ಕುಲತ ಕುಲಾದುಲ್ಲ. ಇತ್ತೆ ಬ್ರಾಹ್ಮಣ ಕುಲೊಟ್ಟು ಬೈದ ಪನ್ಪುನೇನು ನಿಕುಲು ಜೋಕುಲೆ ತೆರಿಯೊಂದರ್. ಈ ಬ್ರಾಹ್ಮಣ ವರ್ಣಲ ಸಹ ನಿಕಲ್ನವೇ ಆದುಂಡು. ಬೊಕ್ಕ ಒವ್ವೇ ಧರ್ಮದಕಲೆಗಾದ್ ಈ ವರ್ಣ ಇಜ್ಜಿ. ಅಕಲ್ನ ವರ್ಣಲು ಉಪ್ಪುಜಿ. ಅಕಲ್ನವು ಒಂಜೇ ವರ್ಣವಾದುಂಡು. ಕ್ರಿಶ್ಚಿಯನ್ನರು ಪಂದೇ ನಡತುದು ಬರ್ಪುಂಡು. ಹಾ ಅಕ್ಲೆಡ್ಲ ಸತೋ ರಜೋ ತಮೋಡು ಬರ್ಪೆರ್. ಬಾಕಿ ಈ ವರ್ಣ ನಿಕಲೆಗಾತೆ ಉಂಡು. ಸೃಷ್ಟಿಲ ಸಹ ಸತೋ ರಜೋ ತಮೋಡು ಬರ್ಪುಂಡು. ಈ ಸೃಷ್ಟಿ ಚಕ್ರನು ಬೇಹದ್ದುದ ಬಾಬನೆ ತೆರಿಪವೆರ್. ಸ್ವಯಂ ಜ್ಞಾನ ಸಾಗರ ಪವಿತ್ರತೆದ ಸಾಗರ ಆಯಿನ ಬಾಬನೆ ಪನ್ಪೆರ್ ಯಾನ್ ಪುನರ್ಜನ್ಮನು ದೆತೊನುಜಿ. ಭಲೆ ಶಿವಬಾ ಜಯಂತಿನ್ ಆಚರಣೆ ಮಲ್ಪೆರಾಂಡ ಅಕುಲು ಆರ್ ಏಪ ಬರ್ಪೆರ್ ಪಂದ್ ಮನುಷ್ಯರಿಗೆ ತೆರಿದಿಜ್ಜಿ. ಆರ್ನ ಜೀವನ ಕಥೆನ್ ತೆರಿಯೊಂದಿಜ್ಜೆರ್. ಬಾಬಾ ತೆರಿಪೇರು ಯಾನು ಏರಾದುಲ್ಲೆ ಎಂಚೊಲ್ಲೆ ಏನಡ ವಾ ಪಾತ್ರ ಉಂಡು ಸೃಷ್ಟಿಚಕ್ರ ಎಂಚ ತಿರ್ಕೊಂಡು ಪನ್ಪುನೆ ನಿಕುಲು ಜೋಕ್ಲೆ ಕಲ್ಪ ಕಲ್ಪಲ ತೆರಿಪವೆ. ನಿಕಲೆ ತೆರಿದು ನಿಕುಲು ಏನೇನು ಜತ್ತೊಂದು ಜತ್ತೊಂದು ತಮ್ಮ ಪ್ರಧಾನರಾದುಲ್ಲರು 84 ಜನ್ಮನು ನಿಕುಲೆ ದೇತೊಂದರು. ಏರು ಕಡೇಟು ಬರ್ಪೆರೋ ಅಕುಲ್ಲ ಸಹ ಸತೋ ರಜೋ ತಮೋಡು ಬರೋಡಾಪುಂಡು. ನಿಕುಲು ತಮೋ ಪ್ರಧಾನ ಆವೊಂದು ಉಲ್ಲರು ಪಂದಿತ್ತಂಡ ಇಡೀ ಪ್ರಪಂಚ ತಮೋ ಪ್ರಧಾನ ಆಪುಂಡು. ಕೂಡ ನಿಕುಲು ತಮೋ ಪ್ರಧಾನ ಹಿಡ್ದು ಅವಶ್ಯವಾದ ಸತೋ ಪ್ರಧಾನ ಆವಡಾಪುಂಡು. ಈ ಸೃಷ್ಟಿಚಕ್ರ ತಿರ್ಗೊಂದು ಉಪ್ಪುಂಡು. ಇತ್ತೆ ಕಲಿಯುಗ ಉಂಡು, ಇಂದೆರ್ದು ಬೊಕ್ಕ ಸತ್ಯಯುಗ ಬರ್ಪುಂಡು. ಕಲಿಯುಗದ ಆಯಸ್ಸು ಪೂರ್ಣ ಆಂಡ್. ಬಾಬಾ ತೆರಿಪವೇರು ಯಾನು ಸಾಧಾರಣ ಶರೀರಡು ಕಲ್ಪದ ಪಿರೋದ ಲೆಕ್ಕನೆ ಕೂಡ ನಿಕುಲು ಜೋಕ್ಲೆಗ್ ರಾಜಯೋಗನು ಕಲ್ಪೇರೆ ಪ್ರವೇಶ ಮಲ್ತೊಂದುಲ್ಲೆ. ಇತ್ತೆತ್ತೆಂತು ಮಸ್ತ್ ಯೋಗಲುಂಡು. ಬ್ಯಾರಿಸ್ಟರ್ ಯೋಗ, ಇಂಜಿನಿಯರ್ ಯೋಗ. ಬ್ಯಾರಿಸ್ಟರ್ ಹೋದರೆ ಬ್ಯಾರಿಸ್ಟರ್ನ ಜೊತೆ ಬುದ್ಧಿಯೋಗನು ದೀಪೆರು. ಎಂಕುಲು ಬ್ಯಾರಿಸ್ಟರ್ ಆವೊಂದುಲ್ಲ ಪಂದ್ ಪಂಡುದು ಓದವನಕ್ಲೆನ್ ನೆನಪು ಮಲ್ಪೆರು. ಅಕ್ಲೆರ್ದುಲ ತಮ್ಮ ಬಾಬಾ ಬೇತೆಯಾದುಲ್ಲೆರು. ಗುರುಲಾ ಉಪ್ಪೇರು ಐನೆರ್ದವರ ಆರೆನ್ ಅಕ್ಲೆನ್ ನೆನಪು ಮಲ್ಪೆರು. ಆಂಡಲ ಸಹ ಬ್ಯಾರಿಸ್ಟರ್ನ ಜೊತೆ ಬುದ್ಧಿಯೋಗ ಉಪ್ಪುಂಡು. ಆತ್ಮನೆ ಓದುಂಡು. ಆತ್ಮನೆ ಶರೀರದ ಮೂಲಕ ಬ್ಯಾರಿಸ್ಟರ್ ಇಂಚಿನ ಆಪುಂಡು. ಇತ್ತೆ ನಿಕುಲು ಜೋಕುಲು ನಿಕುಲೆಡ ಆತ್ಮಾಭಿಮಾನಿ ಆಪುನ ಸಂಸ್ಕಾರನು ಜಿಂಜಾವನವರು ಅರ್ಧಕಲ್ಪ ದೇಹಾಭಿಮಾನಿ ಆದಿತ್ತಾರೆ. ಇತ್ತೆ ದೇಹಿ ಅಭಿಮಾನಿ ಆರ್ಲೆ ಪಂದ್ ಬಾಬಾ ತೆರಿಪವೆರು. ಆತ್ಮೊಡೆ ವಿದ್ಯೆದ ಸಂಸ್ಕಾರ ಉಂಡು. ಮನುಷ್ಯಾತ್ಮ ವಕೀಲ ಆಪುಂಡು. ಎಂಕುಲು ಇತ್ತೆ ವಿಶ್ವದ ಮಾಲೀಕರು ದೇವತೆ ಆವೊಂದುಲ್ಲ. ಓದವನಾರು ಶಿವಬಾಬಾ ಪರಮ ಆತ್ಮಾದುಲ್ಲೇರು. ಆರೆ ಜ್ಞಾನಸಾಗರ ಶಾಂತಿದ ಸಂಪತ್ತದ ಸಾಗರಾದುಲ್ಲೇರು. ಸಾಗರೊಡ್ದು ರತ್ನದ ತಟ್ಟೆನು ಪಿದೆ ಬತ್ತಂಡು ಪಂದು ತೋಜ್ಪವೆರು. ಇಂದು ಭಕ್ತಿ ಮಾರ್ಗದ ಪಾತೆರಾದುಂಡು. ಬಾಬಾ ತೆರಿಪವೆರು. ಇಂದು ಅವಿನಾಶಿ ಜ್ಞಾನ ರತ್ನ ಆದುಂಡು. ಈ ರತ್ನ ಜ್ಞಾನ ರತ್ನೊರ್ದು ನಿಕ್ಲು ಮಸ್ತ್ ಸಾಹುಕಾರಾದುಪ್ಪರು. ಬೊಕ ನಿಕ್ಲೆಗ್ ಮಸ್ತ್ ವಜ್ರ ರತ್ನೊಳು ತಿಕ್ಕೊಂಡು. ಇಂದು ಒಂಜೊಂಜಿ ರತ್ನ ಲಕ್ಷಾಂತರ ರೂಪಾಯಿದ ಬೆಲೆ ಬಾಳುನಂಚಿನ ಆದುಂಡು. ಅವು ನಿಕ್ಲೆನ್ ಈತ್ ಸಾಹುಕಾರ ಆದ್ ಮಲ್ಪುಂಡು. ನಿಕ್ಲೆಗ್ ತೆರಿದುಂಡು ಭಾರತನೇ ನಿರ್ವಿಕಾರಿ ಪ್ರಪಂಚ ಆದಿತ್ತುಂಡು. ಐಟ್ ಪವಿತ್ರ ದೇವತೆಲಿತ್ತೆರು. ಇತ್ತೆ ಕಪ್ಪು ಅಪವಿತ್ರ ಆದ್ ಬಿಡ್ತೇರು. ಆತ್ಮಲು ಬೊಕ್ಕ ಪರಮಾತ್ಮನ ಮೇಳವಾದುಂಡು. ಆತ್ಮ ಶರೀರೊಡುಪ್ಪುನಗನೆ ಕೇನೊಂದು. ಆತ್ಮಲು ಬೊಕ್ಕ ಪರಮಾತ್ಮನ ಧಾಮ ಶಾಂತಿಧಾಮವಾದುಂಡು. ಅಲ್ಪದಾಲ ಸದ್ದು ಅತ್ತಂಡ ಶಬ್ದ ಬರ್ಪುಜಿ. ಮುಲ್ಪ ಪರಮಾತ್ಮ ಬಾಬಾ ಬತ್ತುದು ಶರೀರ ಸಹಿತವಾದ ಜೋಕುಲ್ನೊಟ್ಟಿಗೆ ಮಿಲನ ಮಲ್ಪೆರು. ಅಲ್ಪ ಅಂತೂ ಇಲ್ಲುಂಡು. ಶಾಂತಿ ವಿಶ್ರಾಂತಿ ಪಡೆಪೆರು. ಇತ್ತೆ ನಿಕುಲು ಜೋಕುಲು ಪುರುಷೋತ್ತಮ ಸಂಗಮೆಗೊಟ್ಟುಲ್ಲರು. ಬಾಕಿ ಪ್ರಪಂಚ ಕಲಿಯುಗೊಟ್ಟುಂಡು. ಬಾಬಾ ತೆರಿಪೆರು. ಭಕ್ತಿ ಮಾರ್ಗಡು ಮಸ್ತ್ ಖರ್ಚು ಮಲ್ಪೆರು. ಮಸ್ತ್ ಚಿತ್ರೊಲೇನು ಮಲ್ಪೆರು. ಮಲ್ಲ ಮಲ್ಲ ಮಂದಿರನು ಕಟ್ಟುವೆರು. ಇಜ್ಜಿ ಪಂಡಿತ್ತನ ಕೃಷ್ಣನ ಚಿತ್ರನು ಇಲ್ಲಲ್ಲ ದಿವನಲಿ. ಮಸ್ತ್ ಕಡಿಮೆ ಬೆಲೆಟ್ ಚಿತ್ರೊಳು ತಿಕ್ಕುನು. ಆಂಡಲ ಸಹ ಎತ್ತೊಂಜಿ ದೂರ ದೂರದ ಮಂದಿರೊಳೆಗ್ ದಾಯೆಗ್ ಪೋಪುನು. ಇಂದು ಭಕ್ತಿ ಮಾರ್ಗವಾದುಂಡು. ಸತ್ಯಯುಗೊಟ್ಟು ಈ ಮಂದಿರೊಳು ಉಪ್ಪುಜಿ. ಅಲ್ಪ ಪೂಜ್ಯರೇ ಉಪ್ಪೆರು. ಕಲಿಯುಗೊಟ್ಟು ಪೂಜಾರಿ ಉಲ್ಲೆರು. ನಿಕುಲಿತ್ತೆ ಸಂಗಮೆಗೊಟ್ಟು ಪೂಜ್ಯ ದೇವತೆ ಆದುಲ್ಲೆರು. ನಿಕುಲಿತ್ತೆ ಬ್ರಾಹ್ಮಣರಾದುಲ್ಲರು. ಈ ಸಮಯಡು ನಿಕುಲ್ನ ಈ ಅಂತಿಮ ಪುರುಷಾರ್ಥಿ ಶರೀರ ಮಸ್ತ್ ಅತ್ಯಮೂಲ್ಯವಾದುಂಡು. ಇಂದೆಟ್ ನಿಕುಲು ಮಸ್ತ್ ಸಂಪಾದನೆ ಮಲ್ತೊನರು. ಬೇಹದ್ದುದ ಬಾಬನ ಜೊತೆ ನಿಕುಲು ತಿನ್ಪರು ಪರ್ಪರು. ನಿಕುಲು ಲೆಪ್ಪುನ್ಲ ಸಹ ಅರೆನೆ. ಕೃಷ್ಣನೊಟ್ಟಿಗೆ ತಿನ್ಪೆ ಪಂದು ಪನ್ಪುಜಿರು. ಬಾಬನೊಟ್ಟಿಗೆ ನೆನಪು ಮಲ್ಪರು. ನಿಕುಲು ಮಾತಾಪಿತ ಪಂಡ ಈರು ಮಾತಾಪಿತ ಯಾನು ನಿಕುಲ್ನ ಈರ್ನ ಬಾಲಕಾದುಲ್ಲ ಪಂದು ಪಂಡುದು ಬಾಬನ ಜೊತೆ ಗೊಬ್ಬೊಂದು ಉಪ್ಪೇರು. ಕೃಷ್ಣಗ್ ಎಂಕುಲು ಮಾತೆರ್ಲ ಬಾಲಕ ಪಂದು ಪನ್ಪುಜಿರು. ಮಾತ ಆತ್ಮಲು ಪರಂಪಿತ ಪರಮಾತ್ಮನ ಜೋಕುಲಾದುಲ್ಲ. ಆತ್ಮ ಶರೀರದ ಮೂಲಕನೇ ಪನ್ಪುಂಡು. ಬಾಬಾ ಈರು ಬತ್ತರ್ಡ ಎಂಕುಲು ತಮ್ಮ ಜೊತೆಟೆ ಗೊಬ್ಬುವ ಜೊತೆಟೆ ತಿನ್ಪ ಮಾತೆಲ್ಲ ಮಲ್ಪ ಈರು ಬಾಪ್ತಾದ ಪಂದು ಪನ್ಪೆರು. ಇಂಚ ಪನ್ಪುನೆರ್ದವರ ಇಂದೊಂಜಿ ಪರಿವಾರವಂಡು. ಬಾಪ್ತಾದ ಬೊಕ್ಕ ಜೋಕುಲು ಈ ಬ್ರಾಹ್ಮಣರು ಬ್ರಹ್ಮಲ ಬೇಹದ್ದುದ ರಚಯಿತಾದುಲ್ಲೆರು. ಬಾಬಾ ಮೆರಡ ಬ್ರಹ್ಮಡ ಪ್ರವೇಶ ಮಲ್ತುದು ಮೆರೆನ್ ದತ್ತು ದೆತೊನೆರು. ನಿಕುಲು ಎನ್ನಕುಲಾದುಲ್ಲರು ಪಂದು ಮೆರೆಗ್ ಪನ್ಪೆರು. ಇಂದು ಮುಖವಂಶಾವಳಿಯಾದುಂಡು. ಎಂಚ ಸ್ತ್ರೀನ್ ದತ್ತು ಮಲ್ತೊನೆರತ್ತೆ ನಿಕುಲು ಈ ಎನ್ನಕುಲು ಪಂದು ಪನ್ಪೆರು. ಅವುಲ ಸಹ ಮುಖವಂಶಾವಳಿಯಾಂಡು. ಐರ್ದು ಬೊಕ್ಕ ಅಕಲೆರ್ದು ಕುಕವಂಶಾವಳಿ ಜೋಕುಲು ಜನ್ಮ ಪಡೆಪೆರು. ಈ ಪದ್ಧತಿ ಒಲ್ಪೊರ್ದು ನಡತುದು ಬತ್ತುಂಡು. ಬಾಬಾ ತೆರಿಪವೆರು ಯಾನೆ ಎಂಬೆಕ್ಲೆನ್ ದತ್ತು ಮಲ್ತೊಂದೆ ಅತ್ತೆ. ಮೊಕಲ ಮೂಲಕ ನಿಕುಲೆನ್ ದತ್ತು ಮಲ್ತೊನು. ನಿಕುಲು ಎನ್ನ ಜೋಕುಲಾದುಲ್ಲರ ಆಂಡ ಮೊಕುಲು ಪಂಡ ಬ್ರಹ್ಮ ಪುರುಷಾದುಲ್ಲೆ ರಾಯನಿರ್ದವರ ನಿಕಲ ಮಾತೆರ್ನ ಸಂಭಾಲನೆ ಮಲ್ಪೆರ ಕೂಡ ಸರಸ್ವತಿನ್ಲ ದತ್ತು ಮಲ್ಪೊಡಾಂಡ್. ಅಪಗ ಅಕ್ಲೆಗ್ ಅಪ್ಪೆ ಪನ್ಪುನ ಬಿರುದು ತಿಕ್ಕುನ ಸರಸ್ವತಿ ಸುದೆ ಈ ಸುದೆ ಅಪ್ಪೆ ಆಂಡತ್ತೆ. ಬಾಬಾ ಸಾಗರಾದುಲ್ಲೆರ್. ಈ ಸುದೆಲ ಸಹ ಸಾಗರೊಡ್ದು ಪಿದರ್ದುಂಡು. ಬ್ರಹ್ಮಪುತ್ರ ಸುದೆ ಬೊಕ್ಕ ಸಾಗರದ ಮಸ್ತ್ ಮಲ್ಲ ಮೇಳ ಆದುಂಡು. ಇಂಚಿನ ಮೇಳ ಬೊಕ್ಕ ಒಲ್ಪಲ ತಿಕ್ಕುಜಿ. ಆ ಸ್ಥೂಲವೈನ ಸುದೆತ್ತ ಮೇಳವಾದುಂಡು. ಇಂದು ಆತ್ಮಲು ಬೊಕ್ಕ ಪರಮಾತ್ಮನ ಮೇಳವಾದುಂಡು. ಬಾಬಾ ಶರೀರಡು ಬನ್ನಗನೆ ಮೇಳ ಆಪುಂಡು. ಬಾಬಾ ತೆರಿಪೇರಿಯಾನ್ ಹುಸೇನ್ ಆದುಲ್ಲೆ. ಮೆರಡ ಕಲ್ಪ ಕಲ್ಪಲ ಪ್ರವೇಶ ಮಲ್ಪ ಇಂದು ನಾಟಕಡು ನಿಗದಿಯಾದುಂಡು. ನಿಕಲ ಬುದ್ಧಿ ಡಿಡಿ ಸೃಷ್ಟಿ ಚಕ್ರ ಉಂಡು. ಇಂದ ತಾಯಿ 5000 ವರ್ಷ ಆದುಂಡು. ಈ ಬೇಹದ್ದುದ ಸಿನಿಮಾರ್ದು ಕೂಡ ಆ ಹದ್ದುದ ಸಿನಿಮಾಲೆನ್ ತೂಪೆರು. ಓ ಕಳೆದು ಪೋಂಡು ಅವು ಕೂಡ ವರ್ತಮಾನ ಆಪುಂಡು. ವರ್ತಮಾನ ಐದು ಬೊಕ್ಕ ಭವಿಷ್ಯ ಆಪುಂಡು. ಐಕ್ ಕೂಡ ಭೂತಕಾಲ ಪಂದ್ ಪನೊಡಾಪುಂಡು. ಆ ಭೂತಕಾಲ ಆಪುನೆಟ್ ಏತ್ ಸಮಯ ಪತ್ತುಂಡು. ಹೊಸ ಪ್ರಪಂಚಡ್ ಬತ್ತುದು ಏತ್ ಸಮಯ ಕಳೆಂಡ 5000 ವರ್ಷಲು. ನಿಕುಲು ಇತ್ತೆ ಪ್ರತಿಯೊರ್ಲ ಸದರ್ಶನ ಚಕ್ರಧಾರಿಯಾದುಲ್ಲಾರು. ಎಂಕುಲು ಸುರುಕು ಬ್ರಾಹ್ಮಣ ಆದಿತ್ತ ಐದು ಬೊಕ್ಕ ದೇವತೆ ಪನ್ಪುನ ತೆರಿಪದು ಕೊರ್ಪೆರು. ನಿಕುಲು ಜೋಕುಲಿಗೆ ಇತ್ತೆ ಬಾಬನ ಮೂಲಕ ಸುಖಧಾಮದ ಆಸ್ತಿ ತಿಕ್ಕುಂಡು. ಬಾಬಾ ಬತ್ತುದು ಮೂಜಿ ಧರ್ಮನು ಒಟ್ಟಿಗೆ ಸ್ಥಾಪನೆ ಮಲ್ಪೆರು. ಒರಿನ ಮಾತೆತಲ ವಿನಾಶ ಮಲ್ಪವೆರು. ಇತ್ತೆ ಪಿರ ತಿರುಗುದು ಇಲ್ಲಗ್ ಲೆತ್ತೊಂದು ಪೋವರೆಗ್ ಸದ್ಗುರು ನಿಕಲೆಗ್ ತಿಕ್ಕುದೆರು. ನಿಕಲೆನ್ ಸದ್ಗತಿಡ್ ಲೆತ್ತೊಂದು ಪೋದು ಶರೀರವನ್ನು ಸಮಾಪ್ತಿ ಮಲ್ತದು ಶರೀರವನ್ನು ಬುಡ್ದು ಶಾಂತಿಧಾಮಗ್ ಪೋಪುನ ಯುಕ್ತಿನ್ ತೆರಿಪಲೆ ಪಂದ್ ಬಾಬನ್ ಲೆಪ್ಪುವೆರು. ಇಂದೆಕಾದೆ ಮನುಷ್ಯರು ಗುರುಕುಲ್ನ ಕೈತಲ್ ಪೋಪೆರು. ಆಂಡ ಗುರುಕುಲು ಶರೀರದ ಬುಡ್ಪಾದು ಜೊತೆಟ್ ಲೆತ್ತೊಂದು ಪೋಯರೆ ಸಾಧ್ಯ ಇಜ್ಜಿ. ಪತಿತ ಪಾವನೆ ಒರಿಯೆ ಬಾಬಾದುಲ್ಲೆರ್. ಆರ್ ಏಪ ಬರ್ಪೆರು ಅಪಗ ಅವಶ್ಯವಾದ ಪಾವನ ಆಪೆರು. ಬಾಬಾಗ್ ಕಾಲರ ಕಾಲ ಮಹಾಕಾಲ ಪಂದ್ ಪನೊಡಾಪುಂಡು. ದೇಪಂಡ ಮಾತೆರ್ನಲ ಶರೀರದ ಬುಡ್ಪದು ಜೊತೆಟ್ ಲೆತ್ತೊಂದು ಪೋಪೆರು. ಇಂಬೆರ್ ಸುಪ್ರೀಂ ಮಾರ್ಗದರ್ಶಕ ಆದುಲ್ಲೆರ್. ಮಾತ ಆತ್ಮಲೆನ್ ಪಿರ ತಿರುಗುದು ಲೆತ್ತೊಂದು ಪೋಪೆರು. ಇಂದು ಚೀಚಿ ಶರೀರವಾದುಂಡು. ಇಂದೆರ್ದ್ ಮುಕ್ತಾಯರೆ ಇಷ್ಟ ಮಲ್ಪೆರು. ಆಂಡ ಶರೀರವನ್ನು ಬುಡ್ನಗನೆ ಬಂಧನ ಬಿಡುಗಡೆ ಆಪುಂಡು. ಇತ್ತೆ ನಿಕ್ಲೆನ್ ಇಂದು ಮಾತ ಅಸುರಿ ಬಂಧನೊಡ್ದು ಬುಡ್ಪದು ಸುಖತ ದೈವಿ ಸಂಬಂಧೊಡು ಲೆತ್ತೊಂದು ಪೋಪೆರು. ಎಂಕುಲು ಶಾಂತಿಧಾಮದ ಮೂಲಕ ಸುಖಧಾಮೊಡು ಬರ್ಪೆ ಪನ್ಪುನವು ನಿಕುಲು ತೆರಿದಿನ ಐದು ಬೊಕ್ಕ ಇಂಚ ದುಃಖಧಾಮೊಡು ಬರ್ಪರು ಪನ್ಪುನೆನ್ ಸಹ ನಿಕುಲು ತೆರಿಯೊಂದರು. ಬಾಬಾ ಶ್ಯಾಮರ್ದು ಸುಂದರಾದ್ ಮಲ್ಪೆರೆಗಾದೆ ಬರ್ಪೆರು. ಐನೆರ್ದವರ ತೆರಿಪೆರು ಯಾನ್ ನಿಕಲ್ನ ವಿಧೇಯ ಸತ್ಯವೈನ ಅಪ್ಪಲಾದುಲ್ಲೆ. ಬಾಬಾ ಏಪಲ ವಿಧೇಯ ಆದುಪ್ಪೆರು. ಮಸ್ತ್ ಸೇವೆ ಮಲ್ಪೆರು. ಖರ್ಚು ಮಲ್ತದು ಜೋಕ್ಲೆನ್ ಓದದು ಐರ್ದ್ ಬೊಕ್ಕ ಮಾತ ಕಾಸು ಅಧಿಕಾರನು ಜೋಕ್ಲೆ ಕೊರ್ದು ತಾನು ಪೋದು ಸಾಧುಲ್ನ ಸಂಘ ಮಲ್ಪೆರು. ಜೋಕ್ಲೆನ್ ತನರ್ದುಲ ಉತ್ತಮಾದ್ ಮಲ್ಪೆರು. ಅಂಚನೆ ಈ ಬಾಬಲ ತೆರಿಪೆರು ಯಾನ್ ನಿಕ್ಲೆನ್ ಡಬಲ್ ಕಿರೀಟಧಾರಿಯಾದ್ ಮಲ್ಪೆ. ನಿಕ್ಲು ವಿಶ್ವಗುಲ ಮಾಲೀಕಾದುಲ್ಲರು. ಬ್ರಹ್ಮಾಂಡಗುಲ ಮಾಲೀಕಾದುಪ್ಪರು. ನಿಕ್ಲ್ನ ಡಬಲ್ ಪೂಜೆ ಆಪುಂಡು. ಆತ್ಮಲೆಗ್ಲ ಪೂಜೆ ನಡಪುಂಡು. ದೇವತಾ ವರ್ಣಡ್ಲ ಪೂಜೆ ಆಪುಂಡು. ಎನರ್ದುಲ ಕೇವಲ ಶಿವಲಿಂಗದ ರೂಪದಾತೆ ಪೂಜೆ ಆಪುಂಡು. ಯಾನಂತೂ ರಾಜ ಆಪುಜಿ. ನಿಕ್ಲೆಗ್ ಏತೊಂಜಿ ಸೇವೆ ಮಲ್ಪ ಇಂಚಿನ ಬಾಬನ ನಿಕುಲು ದಾಯೆಗ್ ಮರಪರು. ಹೇ ಆತ್ಮನೇ, ನಿಕ್ಲೆನ್ ಆತ್ಮ ಪಂದ್ ತೆರಿದು ಎನನ್ ನೆನಪು ಮಲ್ತರಡ ವಿಕರ್ಮಲು ವಿನಾಶ ಆಪುಂಡು. ನಿಕುಲು ಏರ್ನ ಕೈತಲ್ ಬೈದರ್. ಸುರುಕು ಬಾಬಾ ಐರ್ದು ಬೊಕ್ಕ ದಾದ. ಸುರುಕು ಬಾಬಾ ಐರ್ದು ಬೊಕ್ಕ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಆದಿದೇವ ಆಡಮ್ ದೇಪಂಡ ಮಸ್ತ್ ವಂಶಾವಳಿ ಆಪುಂಡತ್ತೆ. ಶಿವಬಾಬಾ ಏರಾದುಲ್ಲೆರ್ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಪಂದ್ ಪನ್ಪೆರೆ. ಪ್ರತಿ ಪಾತೆರೊಡು ನಿಕ್ಲೆನ್ ಮಸ್ತ್ ಶ್ರೇಷ್ಠ ಆದ್ ಮಲ್ಪೆರು. ಇಂಚಿನ ಬಾಬಾ ತಿಕ್ಕುವೆರು. ಐರ್ದವರ ಮೇರೆನ್ ದಾಯೆಗ್ ಮರೆತು ಪೋಪರು. ಮರೆಪರು ಪಂದಿತ್ತಂಡ ಇಂಚ ಪಾವನಾಪರು. ಬಾಬಾ ಪಾವನಾಪನ ಯುಕ್ತಿನ್ ತೆರಿಪೆರು. ಈ ನೆನಪುರ್ದೆ ಪಾಪ ಬುರ್ದು ಪೋಪುಂಡು. ಮಧುರಾತಿ ಮಧುರ ಜೋಕುಲೆ ದೇಹಾಭಿಮಾನವನ್ನು ಬುರ್ದು ಆತ್ಮಾಭಿಮಾನಿ ಆವಡಾಪುಂಡು. ಪವಿತ್ರರ್ಲ ಆವಡಾಪುಂಡು. ಕಾಮ ಮಹಾಶತ್ರು ಇಂದು ಒಂಜಿ ಜನ್ಮಡು ಎನ್ನ ಸಲುವಾದ್ ಅಂಡಲ ಪವಿತ್ರಾಲೆ. ಲೌಕಿಕ ಬಾಬಲ ಸಹ ಜೋಕ್ಲೆಗ್ ಒವ್ವೆ ಕೆಟ್ಟ ಪಂಡ ಹಾಳು ಕೆಲಸ ಮಲ್ಪೊರ್ಚಿ ಎನ್ನ ದಾಡಿಗಾಂಡಲ ಬೆಲೆ ಕೊರ್ಲೆ ಪಂದ್ ಪನ್ಪೆರತ್ತೆ. ಅವೇ ರೀತಿ ಪಾರಲೌಕಿಕ ಬಾಬಲ ಪನ್ಪೆರು ಜೋಕ್ಲೆ ಯಾನ್ ಪಾವನಾದ್ ಮಲ್ಪೆರೆ ಬೈದೆ. ಇತ್ತೆ ಒವ್ವೆ ತಪ್ಪುಲೇನ್ ಮಲ್ಪೊರ್ಚಿ ಇಜ್ಜಿ ಪಂದಿತ್ತಂಡ ಗೌರವನು ಕಲೆವರು. ಮಾತ ಬ್ರಾಹ್ಮಣರ್ನ ಬೊಕ್ಕ ಬಾಬನ ಮರ್ಯಾದೆನ್ ಕಲೆವರು. ಬಾಬಾ ಎಂಕುಲು ತೀರ್ಥಗ್ ಬೂರ್ದು ಮೋನೆ ಕಪ್ಪು ಮಲ್ತೊಂದ ಪಂದ್ ಬರೆಪೆರು. ಇಂದೆಕ್ ಬಾಬಾ ತೆರಿಪೆರು ಯಾನ್ ನಿಕ್ಲೆನ್ ಪೊರ್ಲಾದ್ ಮಲ್ಪೆರೆ ಬೈದೆ ಕೂಡ ನಿಕುಲು ಮೋನೆ ಕಪ್ಪು ಮಲ್ತೊನರ. ನಿಕುಲಂತೂ ಸದಾ ಪೊರ್ಲಾಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅಂತಿಮ ಪುರುಷಾರ್ಥಿ ಶರೀರ ಮಸ್ತ್ ಅಮೂಲ್ಯವಾದುಂಡು. ಇಂದೆಟ್ ಮಸ್ತ್ ಸಂಪಾದನೆ ಮಲ್ತೊನೊಡಾಪುಂಡು. ಬೇಹದ್ದುದ ಬಾಬನ ಜೊತೆ ತಿನ್ನೊಂದು ಪರೊಂದು ಸರ್ವ ಸಂಬಂಧದ ಅನುಭೂತಿ ಮಲ್ಪೊಡಾಪುಂಡು. ರಡ್ಡ್ ಬ್ರಾಹ್ಮಣ ಪರಿವಾರದ ಅಂಚನೆ ಬಾಬನ ಮರ್ಯಾದೆನ್ ಕಳೆಯುನಂಚಿನ ಒವ್ವೆ ಕರ್ಮನ್ ಮಲ್ಪೆರೆ ಬಲ್ಲಿ. ಆತ್ಮಾಭಿಮಾನಿಯಾಲೆ ಸಂಪೂರ್ಣ ಪವಿತ್ರ ಆವೊಡಾಪುಂಡು. ನೆನಪುರ್ದು ಪರತ್ ಪಾಪುನು ದೆಪ್ಪೊಡಾಪುಂಡು. ವರದಾನ ಕೇನ್ನೆತ ಜೊತೆ ಜೊತೆ ಸ್ವರೂಪಾಲೆ ಮನಸ್ಸುದ ಮನೋರಂಜನೆದ ಮೂಲಕ ಸದಾ ಶಕ್ತಿಶಾಲಿ ಆತ್ಮಭಾವ. ಪ್ರತಿದಿನ ಮನಸ್ಸುಡು ಸ್ವಯಂ ಪ್ರತಿ ಅತ್ತುಂಡ ಬೇತೆಕ್ಲ ಪ್ರತಿ ಉಮ್ಮಂಗ ಉತ್ಸಾಹದ ಸಂಕಲ್ಪ ಕನ್ಲೆ. ಸ್ವಯಂ ಸಹ ಅವೇ ಸಂಕಲ್ಪದ ಸ್ವರೂಪಾಲೆ ಬೊಕ ಬೇತೆಕ್ಲ ಸೇವೆಡ್ಲ ಸಹ ಉಪ್ಪುಲೆ. ಆಗ ತಮ್ಮ ಜೀ ಪಂಡ ಅಪಗನೆ ತಮ್ಮ ಜೀವನ ಸಹ ಸದಾ ಕಾಲಗಾದು ಉತ್ಸಾಹ ಇತ್ತಿನಾದ ಬುಡ್ಪುಂಡು. ಬೊಕ್ಕ ಬೇತೆಕ್ಲೆಗ್ಲ ಸಹ ಉತ್ಸಾಹ ಕನಪುನಂಚಿನಾಯರೆ ಸಾಧ್ಯ. ಎಂಚ ಮನೋರಂಜನೆದ ಪ್ರೋಗ್ರಾಮ್ ಆಪುಂಡು ಅದುವೇ ರೀತಿ ಪ್ರತಿದಿನ ಮನಸ್ಸುದ ಮನೋರಂಜನೆದ ಪ್ರೋಗ್ರಾಮ್ ಮಲ್ಪುಲೆ. ಎಂಚಿನ ಕೇನ್ವರು ಐತ ಸ್ವರೂಪನಗ ಶಕ್ತಿಶಾಲಿ ಆದ್ ಬುಡ್ಪಾರು. ಸ್ಲೋಗನ್ ಬೇತೆಕ್ಲೆನ್ ಬದಲಾವಣೆ ಮಲ್ಪುನ ದುಂಬೆ ಸ್ವಯಂನು ಬದಲಾವಣೆ ಮಲ್ತೊಲ್ಲೆ. ಇಂದುವೆ ಬುದ್ಧಿವಂತಿಕೆ ಆದುಂಡು. ಅವ್ಯಕ್ತ ಸೂಚನೆ ಸಂಕಲ್ಪ ಶಕ್ತಿನ ಜಮಾ ಮಲ್ಪುಲೆ. ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ ಮಾತೆರ್ದಲ ತೀವ್ರಗತಿದ ಸೇವೆದ ಸಾಧನವಾದುಂಡು. ಶುಭ ಬೊಕ್ಕ ಶ್ರೇಷ್ಠ ಸಂಕಲ್ಪದ ಶಕ್ತಿ ಎಂಚ ಬ್ರಹ್ಮಬಾಬಾ ಶ್ರೇಷ್ಠ ಸಂಕಲ್ಪದ ವಿಧಿತ ಮೂಲಕ ಸೇವೆದ ವೃದ್ಧಿನ ಸದಾ ಸಹಯೋಗಿಯಾದುಲ್ಲೇರು. ವಿಧಿ ತೀವ್ರವಾದ ಇತ್ತೆರಡ ವೃದ್ಧಿ ತೀವ್ರವಾದ ಉಪ್ಪುಂಡು. ಇಂದುವೇ ರೀತಿ ನಿಗುಲು ಜೋಕುಲು ಸಹ ಶ್ರೇಷ್ಠ ಶುಭ ಸಂಕಲ್ಪನು ಸಂಪನ್ನಾದ್ಲೆ. ಅಚ್ಚ, ಓಂ ಶಾಂತಿ.